ನಮಸ್ತೆ ಗೈಸ್ ಸುಡಲ್ ದಿಂಜಿನ ಸೊಲ್ಮೇಲು ಮಾತಿರಗ್ಲ ಇನ್ನಿತ ವಿಷಯದಾದ ಪಂಡ ಮೊಬೈಲ್ ಬಗ್ಗೆ ದುಂಬುದ ಕಾಲ ಎಂಚಿ ಇತ್ತು ಮೊಬೈಲ್ ಇಪ್ಪು ನಂಗೆ ಇತ್ತದ ಕಾಲ ಎಂಚಿ ಉಳ್ಳೇருந்து ಒಂತೆ ಇರ್ಲಪ್ಪ ಅನ್ನೋಡು ಒಂತೆ ಅಲ್ಲ ಪನ್ಪೆ ಗೊತ್ತಂಡತ ಓಕೆ ಓಕೆ ದುಂಬು ಪೂರ ಮೊಬೈಲ್ ಇತ್ತುಜಿ ಎರಡಲ್ಲ ನಿಕ್ಲಿಗೆ ಅಪ್ಪ ಕಾಕಾಜಿ ಬಡೋದು ಇತ್ತರು ಅನ್ಪದಿರು ಅಪ್ಪ ಒಂದು ಗಮ್ಮತ್ ಆಪೆದೊಂದು ಪಂಡ ಏರೇರೇರ್ನ ಪುದರ್ ಬರ್ತದೆ ಒಂಜೆಲ್ಲ ಪುದರ್ ಇತ್ತಂಡ ಚೇಂಜಸ್ ಅದು ಬೊಕ್ಕನಿಲ್ಲ ಪೋಪುಂಡು ಎಂಕ್ಲೆ ಬನ್ನಾಗ ಒಂಜು ವಾರಲ ಆಪುಂಡು ರಡ್ಡು ವಾರಲ ಆಪುಂಡು ತಿಕ್ಕನಾಗ ಅವಳು ತಂಬಿಲ ಆದಿಪ್ಪುಂಡು ಎಂಕ್ಲೆ ಗೊತ್ತಿಪ್ಪು ಜಿ ಪುರ ಅವೆನ್ನ ಪಪ್ಪನ ಪುದರ್ 2 ಜನ ಉಳ್ಳೇರು ಮುಲ್ಪ ಸೇಮ್ ಅಂಚನೆ ಪುದರ್ ಜಾತಿ ಪುರ ಸೇಮ್ ಕಾಗಜಿ ಅಡೆ ಬರ್ಪುಂಡು ಅಡೆ ಬರ್ನ ಅಗಲ್ ದಿವನ್ ಬೇರು ಎಂಕಲ್ನ ತಂಬಿಲದ ಪಕ್ಕ ಜಾಸ್ತಿ ಕಾಗಜಿ ಬಾಡ್ದು ಕಡಪುಡು ಅಂದಿತ್ತೇರು ಅವೇನ ಹಾಪುಂಡು ಗೊತ್ತಂಡ ಕಾಗಜಿ ಬರಪುಂಡೆ ಸೇಮ್ ಅತ್ತ ಪುದರ್ ಅಗಲ ಕೊರ್ಪುನು ಅಗಲ್ದು ಅಂತ ಸಮಯ ದಿವನ್ ಬೇರು ಗೊತ್ತೇ ಅಪ್ಪುಜಿ ಎಂಕಲ್ನ ಇಲ್ಲ ಕಾಗಜಿ ಬರ್ನಾಗ ತಂಬಿಲ ಆದಿಪ್ಪುಂಡು ಅಂಚ ಕೆಲವು ಸರಿ ಆತನ ಅಂಚನೆ ಇತ್ತೇನೆ ಗೊತ್ತುಂಡ ಇತ್ತೆ ಎಲ್ಲಿ ಜೋಕ್ಲೆ ಪಂಡ ಕಿನ್ನೆ ಜೋಕ್ಲೆ ದಿಂಚಿಲ್ಲ ಮುನಸ್ ಮಲ್ಪಡ ಮೊಬೈಲ್ ಆಡಿತ್ತು ಜೋಕ್ಲೆಗೆ ಜಪ್ಪೊಡೆಲ್ಲ ಮೊಬೈಲ್ ತೊಟ್ಟಿ ಹಿಡಿದಿದ್ದು ಜಪ್ಪ ಅವನು ಅವು ಮಲ್ಲ ಡೇಂಜರ್ ಮೊಬೈಲ್ ಮಂಡಿ ಎತ್ತೆ ಎಡ್ಡೆಲುಂಡು ಮೊಬೈಲ್ ಎತ್ತ ಹಾಲುಂಡು ಬಜ್ಜಿ ದೆತ್ತು ಬಣ್ಣೆಲ್ಲ ಮೊಬೈಲ್ ಕೆಲಸ ಅಂತಿ ಮೊಬೈಲ್ ಹಿಡ್ದು ಏನೇನಾದ್ರು ಸೂಸೈಡ್ ಮಂತಂದ್ನಕ್ಲ ಜಾಸ್ತಿ ಜನ ಮೊಬೈಲ್ ದೆತ್ತುವಾಡ್ದು ಜನ ದೆತ್ತುವಾಡ್ದು ಮೊಬೈಲ್ ಬಕ್ಕಡದು ನಮ್ಮ ಯೂಸ್ ಮಾಡ್ತಿಲ್ಲ ಕೆಪ್ಪುನ್ ಅಂದ್ ಕೆಲವೊಂದ್ಸತಿ ಒಯ್ಪುಂಡತಾ ಮನಸ್ ಒಯ್ಪುಂಡು ಮೊಬೈಲ್ ಮಿತ್ತೆ ಎಂಚಿನ ಬಂಡ ಒಂಜ ನಮ್ಮ ಮಲ್ಪುಡು ಮೊಬೈಲ್ ನಿಜಿಂದ ಮೊಬೈಲ್ ನಮ್ಮನ್ನು ಯೂಸ್ ಮಲ್ಪುನ ಅತ್ತು ನಮ್ಮನ್ನು ಮೊಬೈಲ್ ಯೂಸ್ ಮಲ್ಪುನ ರಡ್ಲಾಪ್ನವ್ರವ್ರ ಎಂಚ ಅಂಚದು ಏನು ಗೊತ್ತುಂಡೆ ಇತ್ತೆ ಎಂಕ್ಲೆಂಬ್ರ ಗಿನ ಜೋಕ್ಲಿ ಇಪ್ಪನಾಗ ಅಮ್ಮ ಅಂಚಿಂಚು ಕೊನೋದು ತಟ್ಟೆಳ್ಳು ದಿಯೋನ ಅಂಚಿಂಚು ಕೊನೋದು ಉಣಸ್ ಮಲ್ಪೊಂದು ಇತ್ತೇರು ಇತ್ತ ಜೋಕ್ಲ ಅಂಚೆ ಕೊನೋದು ಮಿನ್ನಂಡ ಒಯ್ತದ ನುಕ್ಕುದು ಆಡೋದು ಬಂಡ ಇಂಕ ಮೊಬೈಲ್ ಕೊರು ಮೊಬೈಲ್ ಕೊರ್ಲಿ ಮೊಬೈಲ್ ಇತ್ತಂದ ಮಾತ್ರ ಒಣಸ್ ಬಂಡೆ ಆಯ್ತು ಜೋಕ್ಲೆಗೆ ಬರ ಗೊಂಬೆದ ದೀದು ಒಣಸ್ ಮಲ್ಪೊಂಡು ಮೊಬೈಲ್ಡ್ ಏಪಗಳು ಅಂಚ ಕಲ್ಪರ ಬಲ್ಲಿ ಎಲ್ಲಿಡ್ದು ನಮ್ಮ ಐನೊಂಚೂರು ಬ್ರೇಕ್ ಮಲ್ಪುಡು ಬಂಡ ಜೋಕ್ಲಿನ ಇಷ್ಟಿಗೆ ಇದ್ದೆ ಎಲ್ಲಿಪ್ಪನಾಗ ಭಾರಿ ಸೂಕ್ಷ್ಮ ದಿಪ್ಪಾಗ ಮಲಮಲ್ಲ ಇಂದಕ್ಕೆ ಕೂಲಿಂಗ್ ಗ್ಲಾಸ್ ಪುರ ಪಾಯ ಪಣ್ಣ ಐತೇನೆ ಎಫೆಕ್ಟ್ ಪಂಡ ಮೊಬೈಲ್ದನೆ ಪಂಡ ಜಾಸ್ತಿ ಫೋಕಸ್ ತೂದು ಮುಟ್ಟಡು ಕೈತಲ್ಲು ಅಂಚ ಬೊಕ್ಕ ಟಿವಿಲಿ ಅಂಚನೆ ಜಾಸ್ತಿ ಕೈತಲ್ ತೂರನ್ಲ ಬಲ್ಲಿ ಬಿನ್ನೀರ್ ಬತ್ತನಲ್ಲ ಅಂಚನೆ ಇಲ್ಲಾಡು ಟೈಮ್ ಇಪ್ಪುಜಿ ಡೈ ಪಾತಾರ ಇದನ್ನ ಸೀರಿಯಲ್ ಅಂಚಿ ಗಮನ ಬೊಪ್ನಿಚ್ಚಿನ ಮೊಬೈಲ್ ಅಂಚಿ ಗಮನ ಒಪ್ಪುಂಡು ಬಿನ್ನೀರ್ ಬತ್ತಂಗ್ಲ ಪಾತಾರ ನಾಪುಜಿ ದೇ ಬಂಡ ಕ್ಲೋನ್ ಇತ್ಲಕ್ಕ ನಾಗಲಿ ಪಾತ್ರ ಇತ್ಲಕ್ಕ ನಿಂಚ ಮೊಬೈಲ್ ತೋ ಒಂದು ವಾಟ್ಸಪ್ ಮತ್ತು ಯೂಟ್ಯೂಬ್ ಮತ್ತು ಇನ್ಸ್ಟಾನ ಫೇಸ್ಬುಕ್ ತೂಂದಿಪ್ಪೇರು ಅಂಚನೆ ರೀಲ್ಸಾ ವೀಡಿಯೋನ ಕೆಲದಾಗ್ಲಿ ವೀಡಿಯೋ ಇಷ್ಟಿತ್ತಂಡ ಆಕ್ಲ ಚಾನಲ್ ತೂಂದಿಪ್ಪೇರು ಏನಂಡಲ್ಲ ನಮ್ಮ ಪಾತ್ಯರ್ನಕ್ಕೆ ಬೇಗೇನು ದಿಪ್ಪುಜಿ ಆಗ್ಲಿಗೆ ಇತ್ತದ ದುಂಬು ಪೂರ ಮೊಬೈಲ್ ಇತ್ತು ಜೀವನ ಒಟ್ಟು ಕುಲುದು ಒಣಸ್ ಮಲ್ಪುನ ಆಡ ಗಮ್ಮತ್ ಬಿನ್ನೀರ್ ಬತ್ತನ ಪಾತ್ಯರ್ನ ಇತ್ತು ಪೂರ ಪೂರ ಓಲುಂಡು ಗಮ್ಮತ್ ತಿನ್ಪುನ ಇತ್ತು ತಿನ್ನಲ್ಲ ತಿನ್ಪುಜೇರು ಇದು ತಿನ್ನರೆಲ್ಲ ಪುರ್ಸೋತಿಜ್ಜಿ ಮೊಬೈಲ್ ನೆಟ್ ತಗೊಂಡ ಕಾಲ್ ಬದ್ದುಂಡು ఒక ಬಂಜಿಗೆ ಬರ್ಚಂಡು ಅవి ಇಂಪಾರ್ಟೆಂಟ್ ಆಪುಂಡು ಕಾಲ್ ಪಾತೆರ್ನಾಡು ಮೆಸೇಜ್ ಒಣಸ್ ಮಂತ ಇತ್ಲಕ್ಕನ ಒಂಜಿ ಗೇಟ್ ಮೊಬೈಲ್ ಒಂಜಿ ಗೇಟ್ ಒನಸ್ ದೇ ಬಂಡ ಚಾಟಿಂಗ್ ಮಲ್ತಂದೆ ಒನಸ್ ಮಲ್ತಂದೆ ಹೆಚ್ಚಿನ ಬಂಡ ಅದು ಅವಳು ಮೂಲ ನತ್ತಿದ್ದೆ ಪ್ರತಿಯೊಬ್ಬರು ದಾದ ಬಂಡ ಏನು ಗೊತ್ತಂಡ ಬೇಲೆ ಅಲ್ಪನ ಕಡಿಮೆ ಬೇಲೆ ಅಲ್ಪನ ಕಮ್ಮಿ ಆಗ್ತಂಡೆ ಮೊಬೈಲ್ ಯೂಸ್ ಜಾಸ್ತಿ ಆಗ್ತಂಡು ಇತ್ತೆ ಏನಂಡಿತ್ತು ಉನಾಸ್ ಮಲ್ಪಾಕಲ್ಲ ಅತ್ತೆ ಉನಾಸ್ ಮಲ್ಪರ ಟೈಮ್ ಏತ್ ಓಪನ್ ಗೊತ್ತಂಡ ಇಂಚಿ ಮೊಬೈಲ್ ಒತ್ತೊಂದು ವಿಡಿಯೋ ತೂವೊಂದು ತೂವೊಂದು ಪೂರ ಉನಾಸ್ ಮಲ್ ತಗೊಂಡು ಇಪ್ಪಿ ಅದಾ ಅಂದೆ ಕೆಲವೊಂದ್ಸತಿ ಅವಳು ಕಿಚನ್ ಇತ್ತು ಅಂಚನೆ ಕಿಚನ್ ಅಡಿಗೆ ಒಂದು ಇತ್ಲಕ ನಿಂಚಿ ಮೊಬೈಲ್ ಆನ್ ದೀದು ಅವು ವೇಪಗ್ಲು ಭಾರಿ ಡೇಂಜರ್ ಗ್ಯಾಸ್ ಸ್ವಲ್ಪ ಪಂಡ ನಮ್ಮ ಊರರ ಏನು ಮನ್ಪೆರಕ್ಕೆ ನಮ್ಮ ಕಿಟ್ಟೋಲ್ನ ಕಾಪುಂಡು ಪಂಡ ಒಂದು ಕುಕ್ಕರ್ದ ಅಂಚನೆ ಕುಕ್ಕರ್ ಸಹ ಮುಚ್ಚಲ್ ದೀಜಲ್ ಅಂಚನೆ ಪುಡಾದು ಮೊಬೈಲ್ ಜ್ಞಾನ ಇಪ್ಪುಂಡು ಬಂಡ ಐಟ್ ಚಾಟಿಂಗ್ ಮಲ್ತೊಂದಿಪ್ಪ ಮೂಲೆ ದಿಕ್ಕಿಳ್ದಿತ್ತು ಏನಾತಂದೆ ಗೊತ್ತಾವದು ಪೂಜಿ ಅಂಜೆ ಪೂರತ್ತೆ ಜಾಗ್ರತೆ ಆವಡು ಇತ್ತ ಪೂರ ಜಾಸ್ತಿ ಕೇಸ್ ತಿಕ್ಕುನು ಬೊಕ್ಕ ಏನು ಅನ್ಪೇರು ಏನು ಗೊತ್ತ ಐತೆ ಒಂಜಿ ಕಾಲ್ ಮಲ್ಪಲ ಅಂಚೆ ಐತೆ ಮೆಸೇಜ್ ಕಾಲ್ ಮಲ್ಪಲೆ ಕಾಲ್ ಮಲ್ತಂಡ ಈ ಮೆಸೇಜ್ ಮಲ್ದೆ ತೂಲ ಇಂಚಿನ ಅಂದೆ ಐ ಟಿಪ್ನ ಕಾಲ್ ಮಲ್ಪಲ ಅಂದ ಗುಡ್ಡ ಇತ್ತೆ ಏನು ಗೊತ್ತಂಡೆ ಕಾಲ್ ಮಲ್ಪುಂಡ ದುಡ್ಡು ಹೋಗ್ಪುಂಡತ್ತ ಮೆಸೇಜಿಗೆ ಚಾಟಿಂಗ್ ಮಲ್ಪುಣ ಈ ವನಸ್ ಮಲ್ದನ ಚಾಬರಿಯನ ಓಲುಲ್ಲನ ಒಡೆ ಮತ್ತ ಪೋಯ ಅವೇ ಪಣ ಪೋಂಡು ಬತ್ತನಕ್ಲ ಟಾಮ್ ಇಪ್ಪುಜಿ ಒಟ್ಟುಗುಲೊಂದೊಂಜಿ ತಿನ್ನದಾಕ್ಲೆ ಅತಿ ಹೆಚ್ಚಿನಕ್ಲ ಒಂಜಿ ಇಲ್ಲಾಡೊಂಜಿ 3 ಜನ ಇಪ್ಪರನ್ಕ 3 ಜನ ಅಪ್ಪೆ ಅದು ಮಗೇನ ಅದು ಮರ್ಮದ ಇತ್ತಂಡ ಆಕ್ಲಂಟು ಒಟ್ಟು ಪೋದು ಶಾಪಿಂಗ್ ಮಲ್ಪನ ತಯಾಗಿ ಬಿಡ್ಸೋತಿ ಇಪ್ಪುಜಿದೆ ಬಂಡ
ఉందే ఆయననే బేతంజి మొబైల్ జ్ఞానం ఇప్పుడు ఒడేగల పోపు నెజ్జి అదా ಇದು ಪ್ರಪಂಚದ ಆಪಿನ್ಲ ಅವ್ವೆ ಇಂಚೂರು ದೂರ ಮಲ್ತಂಡ ಬುಡದ ಜೋಕ್ಲಡ ಟೈಮ್ ಪಾಸ್ ಮಲ್ತ ಅವು ಒಂಜಿ ಖುಷಿ ಅಪ್ಪುಂಡು ಅಕ್ಲೆಗಳ ಟೈಮ್ ಕೊರಂಡ ಇಲ್ಲದಕ್ಲೆಲ್ಲ ಖುಷಿ ಅಪ್ಪ ಬಂಡ ನೆಮ್ಮದಿರಿಪ್ಪುಂಡು ಮನಸ್ಸು ಒಂದು ಆಯೊಂಜಿ ಬೇತಿನ ಲೋಕಡೆ ಇಪ್ಪುಜಿ ಮೊಬೈಲ್ ಇಪ್ಪಂಡ ಪಕ್ಕ ಅಂಚದ ಹೆಚ್ಚಿನ ಅದೊಂಜಿ ಗಲಾಟೆ ಅಪ್ಪುಂಡ ಚಾನ್ಸ್ ಇಪ್ಪುಂಡು ಒಂದೇ ಕಾರಣದ್ದು ಅಂದತೆ ಓಕೆ ಓಕೆ ಬಕ್ಕಿತ್ತ ಜೋಕ್ಲಡತಿ ಇತ್ತು ಒಂಜಿ ಎಂಕ್ಲೆ ಗೊತ್ತಿಜ್ಜನಲ್ಲ ಇದು ಈತೆಲ್ಲ ಬಾಲೆಲ್ಲ ಗೊತ್ತುಂಡು ಏನೇ ಒತ್ತೋಡು ಓಲು ಒಂದು ಮಲ್ಪೊಡು ಒಂಡದು ಇತ್ತೆ ಓಪನ್ ಎಂಚ ಮಲ್ಪನ ವೀಡಿಯೋ ಎಂಚ ಮಲ್ಪನ ಯಾನಂಜ ತೂಪುನು ಮುರಾಣಿ ಬಾಜಿ ಕಿನ್ನೆ ಬಾಲೆಯ ಒಂಜಿ ವರ್ಷ ಒಂಜಿ ವರ್ಷ ಆತು ಸಾರಿ 7 ವರ್ಷ ಆತು ಅಂಚತ್ಯ 7 ವರ್ಷ ಆತು ನಾನು ಬಾಲೆ 7 ವರ್ಷ ಆತಂಡೆ ಮೊಬೈಲ್ ಸರಿಗಟ್ಟಿ ಮೊಬೈಲ್ ಬರ್ತಂದು ವೀಡಿಯೋ ಮಲ್ಪರೆ ಅಪ್ಪುಜಿ ಆಂಡಲ ಕುರ್ಚಿದ ಮಿತ್ತು ಪೋದು ವೀಡಿಯೋ ಮಲ್ತೊಂದು ಉಂಡು ತುಲೆ ಎಂಕ್ಲೆ ಪೂರ ಮೊಬೈಲ್ ಅಪ್ಪ ಆ ಟೈಮ್ ಎಂಕ್ಲೆ ಮೊಬೈಲ್ ಪೂರ ಓಲ್ ಇತ್ತುಂಡು ಈಗ ನಿಜ ಪಂಡ ಎಂಕ್ಲೆ ಪೂರ ಮಸ್ತ್ ಬಂಗ ಮೊಬೈಲ್ ಪೂರ ದೇತೋನಾರ ಎಂಕ ಕೆಮ್ಮ ಸಟ್ ಬತ್ತಿನ ಮಂಡೆ ಮದಿಮೆ ಐಂದು ಒಕ್ಕನೆ ದೇತೋನಿ ಮೊಬೈಲ್ ಅಪ್ಪ ಕೆನಡ ಮೊಬೈಲ್ ಲೋಕಲ್ ಆದ ಮೊಬೈಲ್ ಇತ್ತು ಅವಳ ಇತ್ತುಜಿ ಏತೋ ಸಮಯ ಬೊಕ್ಕ ದೇತೋನಿ ಅವಳ ಸೆಕೆಂಡ್ ಹ್ಯಾಂಡ್ ಮೊಬೈಲ್ ದೇತೋನಿ ಅನ್ನನ ಕಡ್ದು ಅಪ್ಪಗ 2 ಸಾವಿರ ತಿಕ್ಕಿದ್ನು ಮೊಬೈಲ್ ಅಟ್ ವೀಡಿಯೋ ಪೂರ ಮಲ್ಪರೆ ಆಪುಜಿ ನಾರ್ಮಲ್ ಪಾತೆರ ಮಾತ್ರ ಆಪಿದ್ ಪಕ್ಕ ಇಲ್ಲ ಪೂರ ಮೊಬೈಲ್ ಇತ್ತು ಜಾತ ಎಂಕ್ಲೆ ಮೊಬೈಲ್ ದಾದಂದೆ ಗೊತ್ತಿಜ್ಜಾಂಡು ಗಂಧ ಗಳಿಗೆ ಗೊತ್ತಿಜ್ಜಾಂಡು ಐದು ಬೊಕ್ಕನೆ ಇದೇನು ಮದಿಮೆ ಐಂದು ಒಕ್ಕನೆ ದೇತೋನಿ ಅದ ಮೊಬೈಲ್ ತೊನ್ನಿ ಪಂಡ ಆರನೇ ಮೊಬೈಲ್ ಎಂಕು ಒರಿಯರು ಇರನೇ ಮೊಬೈಲ್ ಭರತ್ ಮೊಬೈಲ್ ಹೊಸ ಮೊಬೈಲ್ ಇರ್ದೆ ತೊಂಡರು ಎಂಕು ಸತ್ಯರ್ಲ ಗೊತ್ತಿಜ್ಜಾಂಡು ವೀಡಿಯೋ ಎಂಚ ಮಲ್ಪುಡು ವಾಟ್ಸಪ್ ಪೂರ ದಾಲ ಇಂಚಿನ ಗೊತ್ತುಜಿ ಫೇಸ್ಬುಕ್ ಆಡು ಇನ್ಸ್ಟಾಡು ಓಲ ಗೊತ್ತಿಜ್ಜಾಂಡು ಪೂರ ಕಲ್ಪ ಇತ್ತ ಜೋಕ್ಲಿಗೆ ಏನು ಪುಟ್ಟುನೇ ಪೂರ ಕಲ್ತೊಂದು ಬರ್ಪ ಇಂಕ್ಲೆ ಗೊತ್ತಿಜ್ಜನ ಓಲ ಇಕ್ಲೆ ಮಲ್ಪ ಮಾರೆ ಅಂತ ಕಲ್ಪದ ಜಾಸ್ತಿ ಕಲ್ತಾಯಿ ಎಂಚಿನ ಜಾಸ್ತಿ ಕಲ್ದನು ಅಂಚ ಏನು ನಿತ್ತದೊಂಜಿ ಮೊಬೈಲ್ ಹಿಡ್ದು ಮೊಬೈಲ್ ಏತು ಹಾಲುಂಡು ಆತ ಎಡ್ಡೆಲ್ಲುಂಡು ಮೊಬೈಲ್ ಕೆಲವು ಏನು ಗೊತ್ತುಂಡೆ ಮೊಬೈಲ್ ಹಿಡ್ದು ಇದು ಪನ್ಪೇರಿ ಎಂಜಿ ಹಿರಿಯಾಕ್ಲೆ ಇತ್ತ ಎಂಕ್ಲು ಪೂರ ದುಂಪುರ ತೂದು ನಿಘಂಟು ಮಲ್ತ ಬರ ನಿಂತೇರು ಇತ್ತ ಮೊಬೈಲ್ ನಿಘಂಟು ಹಾಪುಂಡು ಎಂಕ್ಲೊಂಜಿ ಪೋಯನ್ನ ಪೋದು ಬತ್ತುಂಡು ಅಂಡೆಂದು ಆನೆಲ್ಲ ತೂಪುನು ಬಚ್ಚಗಟ್ಟಿ ಕೊರ್ಪುನು ಬರ್ಪುನು ಅಂಡೆಂದು ಅಂಜ ಅಕೌಂಟ್ ದುಡ್ಡು ಇತ್ತಂಡೆ ಯಾವುದು ಕೈಟ್ ದುಡ್ಡು ಓಡುಂದು ಇತ್ತೆ ಅಕೌಂಟ್ ದುಂಪುರ ಓಲ್ ಇತ್ತುಂಡು ಅಕೌಂಟ್ ಮೊಬೈಲ್ ದುಡ್ಡು ಇತ್ತಂಡೆ ಯಾವ ಒಟ್ಟೆಲ್ಲ ಬೋದು ಮೊಬೈಲ್ ದುಡ್ಡು ಇತ್ತಂಡ ಅತ್ಯಾ ಮೊಬೈಲ್ ದುಡ್ಡು ಇತ್ತಂಡ ಮೊಬೈಲ್ ದುಡ್ಡು ಅಕೌಂಟ್ ಅಕೌಂಟ್ ದುಡ್ಡು ಇತ್ತಂಡ ಅಕೌಂಟ್ ದುಡ್ಡು ಇತ್ತು ಮೊಬೈಲ್ ಇತ್ತು ಎಟಿಎಂ ಓಲ್ಲ ದೆಪ್ಪರಾಪ್ನದ ಅಂಚ ಪನ್ನಿ ಮೊಬೈಲ್ ಎಟಿಎಂ ಅತ್ಯ ಎಟಿಎಂ ಮಿಷನ್ ಓಲ್ಲ ದೆಪ್ಪರಾಪ್ ಓಲ್ಲ ದೆಪ್ಪರಾಪ್ ಬಕ್ಕ ಪೂರ ಗೂಗಲ್ ಪೇ ಗೂಗಲ್ ಪೇ ಅರ್ಜೆಂಟ್ ಬರಲ್ಲ ಪಾತೇರ್ನ ಅಂದೆ ಚೂರು ಅರ್ಜೆಂಟ್ ಅಂಡ್ ಗೂಗಲ್ ಪೇ ಇತ್ತುಂಡ ಹೋದಿಲ್ಲವಾ ದೇಶ ಸುತ್ತುದ್ಲ ಬರೋಲಿ ಇತ್ತೆ ದುಂಬು ಪೂರ ವಿಜ್ಜಾಂಡು ದುಂಬು ಅಕೌಂಟ್ ಆತಾ ಈ ಗೊತ್ತಿಜ್ಜನ ಪಾಪ ಒಂಜಿ ಪ್ರಾಯದಾಗ್ಲು ಪೋದು ಒಂಜಿ ಅವ್ರು ಬ್ಯಾಂಕ್ ಇಡ್ಲಂಚೆ ಕೆಲವು ಜನ ಮಲ್ಲಸಿಗೆ ಮಲ್ಪನ ಬರೆದು ಗೊಪ್ಪನಿಜ್ಜಿ ಅವು ಪೂರ ಜಾಸ್ತಿ ಕೈಟೆ ಬರೋರು ಇತ್ತನು ಕೈಟೆ ಬರೆಯರು ಇತ್ತನು ಇತ್ತೆ ನಮ್ಮ ಒಂದು ಡಿಪಾಸಿಟ್ ಮಲ್ಪರ್ಲ ಮೆಷಿನ್ ಉಂಡು ಎಂಟ್ರಿ ಮಲ್ಪರ್ಲ ಐತೆ ಪುಸ್ತಕ ಕೊಡು ಅಕೌಂಟ್ ಪುಸ್ತಕ ಕೊಡು ಎಂಟ್ರಿ ಮಲ್ಪರ್ಲ ಮೆಷಿನ್ ಉಂಡು ದುಂಪುರ ಓಲಿತ್ತು ಎಲ್ಲ ಕೈಟ್ ಬರೆಯೋರು ದಾಲೇಜ್ ಮೊಬೈಲ್ ಒಂಜಿ ಏತ್ ಉಪಾಯಗಳುಂಡು ಮೊಬೈಲ್ ಹತ್ತಿ ಅವು ಅದ ಪನ್ಯಾನ ಎಟಿಎಂ ಇತ್ತುಂಡ ಮೊಬೈಲ್ ಬೋರ್ಡೆ ಎಟಿಎಂ ಇತ್ತು ಮೊಬೈಲ್ ಬೋರ್ಡ್ ಒಂದು ಇಜ್ಜಿ ಎಂಚತ್ತಿ ಏತ್ ಕಟ್ಟಾಂಡು ಏತ್ ಉಂಡು ತೂವರ ಪುರಯ್ಯ ಗೊತ್ತಾಪ ಗೊತ್ತಾಪ್ನು ದುಂಪುರ ಅವು ಇಜ್ಜಂಡು ದುಂಬುದೊಂಜಿ ಪದ್ಧತಿ ಬೇತೆ ಇತ್ತದೊಂಜಿ ಪದ್ಧತಿ ಬೇತೆ ಇತ್ತೆ ಮಾಮೂಲಿ ಅದು 18 ವರ್ಷ ಆವಡೆ ಮದಿಮೆ ಆವಡಂಡು ಪೊಣ್ಣಾಗ ಉಂಡು ದುಂಬುರ ಇಜ್ಜಿ ದುಂಬುರ ಕಿನಿಗಿನ ಏಜ್ ಇಲ್ಲ ಮದ್ಮೆ ಅಂತ ಕೊರೊಂದು ಇತ್ತೇರಿ ಮಾಮಿನಾಗ ಬರೋದು ಇತ್ತೇರು ದುಂಪು ಪುರ ಇತ್ತೆ ಪುರ ಮೊಬೈಲ್ ಅತಿ ಪನ್ಪುನು ಪೊನ್ನುದರಣ್ಣ ಏನು ಆಪುಜಿ ದಂಡ ಮೊಬೈಲ್ ಫಿಕ್ಸ್ ಆದಿಪ್ಪುನತ ಅವು ಆಪುಜಿ ಅಂದ ಬಕ್ಕ ಒಂದು ಸಮಯ ಹಾಕ್ಲಿಲ್ಲ ತರ್ಪಿರಿ ಹೆಂಗೆ ಕುಂದೆ ನನ್ನ ಮದಿಮೆ ಆಡು ಉಂದೇನಾ ನನ್ನ ಮದಿಮೆ ಇತ್ತೆ ಪುರ ಲೋಕಳು ಪುರ ಆಪಿನವಿ ಅಪ್ಪ ಅಮ್ಮ ಕುಂಜಿತದ ಕಾಲಡು ಬಂಗೇಜಿ ನನ್ನದ ಕಾಲಡು ಎಂಕ್ಲ ಜೋಕ್ಲ ಕಾಲಡು ಹಾಕ್ಲೆ ಮದಿಮೆ ಅದು ಬರ್ಪೇರ ನಾನು ಗೊತ್ತು ಜಿಲ್ಲಾಗ್ಲೆ ತರ್ಪೇರ ಅನ್ ಗೊತ್ತು ನನ್ನ ಪೂರಾ ಮೊಬೈಲ್ ಇರದೆ ಹೆಡ್ಡೆಲುಂಡು ಹಾಲುಂಡು ಅಂಚೆ ಮೊಬೈಲನ್ನ ವಿಷಯ ಪಾತಿಯರ್ಗೆ ಬಂಡ ಹೆಚ್ಚಿನಾಗ್ಲೆ ಗೊತ್ತುಂಡು ಬಕ್ಕಿತ್ತೇನು ಗೊತ್ತಾ ಒಣಸ್ ಮಲ್ಪನಾಗಲ ಮೊಬೈಲೇ ಆವಡಿತ್ತು ಮಲ್ಲಾಕ್ಲಿಗ್ಲ ಮಾಮೂಲಿ ಅದು ಎಲ್ಲಿ ಹಾಕ್ಲಿಗ್ಲ ಜೋಕ್ಲೆಗಿಂತ ಪನಾರ ಅಪ್ಪುಜಿತ ಮಾತಿರಿಗ್ಲ ಮೊಬೈಲ್ ಗಿಡಿಯ ಒಂದು ಗಾಡಿ ಬಿಡೋದು ಮೊಬೈಲ್ ಗಿಡಿಯ ಒಂದು ಗಾಡಿ ಬಿಡ್ಪುನು ಗಾಡಿ ಬಿಡ್ಪುನು ಮೊಬೈಲ್ ಗಿಡಿಯ ಒಂದು ಗಾಡಿ ಬಿಡೊಂದು ಮೊಬೈಲ್ ಪಾತಿಯರ್ನಾಗ ಏತು ಜನ ಉಳ್ಳೇರು ಮೊಬೈಲ್ ಪಾತಿಯರ್ ಅಂದ್ರೆ ಡ್ರೈವಿಂಗ್ ಮಲ್ಪಿನಿ ಎತ್ತೋ ಜನ ತೂತ್ಯಾನು ಏತೋ ಎನ್ನ ಕಣ್ಣೆದ್ರೆ ಕೆಲವು ಜನ ತೂತ್ಯಾನು ಚೋರಿ ಎದುರು ಬತ್ತನ ಗಾಡಿ ಗುದ್ದುಂಡ ಮಕ್ಕ
ಕಾಯಿ ಅಂಚೆ ಮಲ್ತಿ ಇಂಬಿ ಇಂಚೆ ಮಲ್ತಿ ನಮ್ಮನ್ನ ಜ್ಞಾನ ಓಲುಂಡು ದಾಯಿ ಸೈಡ್ ಉಂತದ ಗಾಡಿ ಪೋಂಡು ಬರ್ತಾರೆ ಅಬ್ಜಾ ಆತ ಅರ್ಜೆಂಟ್ ಪೋಡ ಈ ಮೊಬೈಲ್ ಐಕತೆ ಮೊಬೈಲ್ ಎಡ್ಡೆಲ್ಲುಂಡು ಹಾಲ್ದ ಉಂಡು ಬನ್ನಿ ಐಕ್ಯಾನು ಏತು ನಮಕ್ ಎಡ್ಡೆ ಉಪಾಯಗಳುಂಡು ಆತೆ ಸಮಸ್ಯೆಲ್ಲ ನಮ್ಮ ಕೊನ ಏನನ್ ಪೆರಕ್ ಸಮಸ್ಯೆಲ್ಲ ಇನ್ನನ್ ಪೆರಿಯೆ ಸಮಸ್ಯೆ ಎಲ್ಲ ಬರ್ಪುಂಡು ಬಂಡದು ಬೊಕ್ಕ ಒಂಜಿ ಏನು ಗೊತ್ತುಂಡು ಅವೇ ದಾಲೆಜ್ಜಿ ವಿಷಯದಾದ ಮೊಬೈಲ್ ನಮ್ಮ ಎಂಚ ಯೂಸ್ ಮಲ್ ಪಂಚ ಏತು ಬೋರ್ಡ್ ಆತಿ ಅಂಚ ಅಂಚ ಬೊಕ್ಕ ಜೋಕ್ಲೆ ಜಾಸ್ತಿ ಕೊರ್ರನೆ ಬಲ್ಲಿ ಮೊಬೈಲ್ ನಿಜ ಅದ್ಲ ಪಂಡ ಈತೆಲ್ಲ ಜೋಕ್ಲೆಗ್ಲೆ ಇತ್ತು ಮೊಬೈಲ್ ಮನಸ್ಸು ಮಲ್ತಜಿ ಮೊಬೈಲ್ ಇದು ಗೊರಿಯರು ಅಪ್ಪೆರ್ಲು ಯಾನ ಕೆಲವು ಸತಿ ಕೆಲವು ಏನ ಮೆಗ್ದಿಗಿಲ್ಲ ನೆರ್ಪ್ಯಾನು ಈ ದಾಯಿ ಅಭ್ಯಾಸ ಮಲ್ದಿ ನಿಂದು ಜೆತ್ತು ಜಿಂಡೆಲ್ಲ ಮೊಬೈಲ್ ನೆಟ್ ತೊಟ್ಟಿಲ್ಲ ಬಾಡ್ದು ಉಂಡು ಅವು ಆ ಪದ್ಯ ಆದ ಅಡೇಗೆ ನಿದ್ರೆ ಬರ್ಪುಂಡು ಆಗ ದಾದಂಡಲ್ಲ ಪದ್ಯ ನಿದ್ರೆ ಅರ್ಪಣ ಬಾಲೆಗೆ ಪದ್ಯಕ್ಕೆ ಕೇಂದ್ರ ಅಡೇಗೆ ನಿದ್ರೆ ಇಲ್ಲಿ ಬಾಲೆ ಪದ್ಯಗ ನಿದ್ರೆ ಅರ್ಪಣ ಅಂದೇನೆ ಪದ್ಯಗತ್ತು ಬಾಲೆಗೆ ಅಂಚ ಇತ್ತೆ ಪಂದ್ಪುಣತೆ ಅವಿ ಕೊಡ ಒಂಜಿ ಆಫನ್ ಕೆಬಿಕ್ ಕೇಬಲ್ ಜಾಗೃತಿ ಅಂತ ಮೊಬೈಲ್ ಜಾಗೃತಿ ಮಲ್ತನಲ್ಲ ತೆಡಿಲ್ ಹಾಕೊಂಡು ಒಡೆ ಹಾಕೊಂಡು ಪಂಡ್ರ ಓಪನರ್ ಅಪ್ಪಜಿ ದುಂಬುದ ಕರಡ ಏನಾರು ಪನೊಂದಿತ್ತು ತುಂಬದ ಕರಡ ತಿತ್ತೇನೆ ಎಂಕುಲು ಕೋಡೆನೆ ಎಂಕುಲ ಬೇಲೆದಲ್ಪ ಆಯ್ನ ಎಂಕುಲ ಭೂತದ ಕುಡಿತ ಬೇಲೆ ಒಂದುಂಡು ಎಂಕುಲು ಪಿರಾಡಿತ ಬರ್ಸ ಬತ್ರ ನೂಲಾಯಿ ಪೋಯ್ನೆ ಆತಿ ಅಂಡ ಐಡ್ ತುಂಬ ತೆಡಿಲ್ ಬರೋದಿತ್ತಂಡೆ ಬರ್ಸ ಬರ ತೆಡಿಲ್ ಬಾತ ಹಾಕದ್ ಅಲ್ಪ ಎಂಕುಲು ಇತ್ತು ನಲ್ಪನೆ ತೆಡಿಲ್ ಹಾಕದನ್ ಮರಕ್ಕೆ ಶಾಂತಿದ ಮರಕ್ಕೆ ತೆಡಿಲ್ ಹಾಕಿನಿ ಐಕ್ ಜಾಗ್ರತೆ ಮಲ್ಪರ ಉಂಡಾ ಇಜ್ಜಿ ಎಂಕ್ಲೆ ಗೊತ್ತುಂಡ ತೆಡಿಲ್ ಹಾಕೊಂಡೊಂದು ಎಂಕ್ಲೆ ವಿಷಯನೇ ಗೊತ್ತು ಎಂಕ್ಲು ಕುಡಿತೋಲ ಇತ್ತ ಅಂಡ ಒರಿ ಮಾತ್ರ ಗೋಡೆಗೆ ಟಚ್ ಆದಿತ್ತೇರು ಅರೆಗೊಂಚೂರು ದೆತ್ತಾಕಿಡ್ಲೆ ಕಾತಂಡಾತೆ ಎಂಕ್ಲು ಪೂರ ಗೋಡೆಗೆ ಟಚ್ ಆದಿತ್ತಜಿ ಅಂಡ ಎಂಕ್ಲೆಗೆ ಅಲ್ಪ ತೆಡಿಲ್ ಹಾಕದನ್ನ ವಿಷಯನೇ ಗೊತ್ತುಜಿ ಪಿದಾಯಿ ಬತ್ತು ನಾ ಮರ ತೂನಾಗನೆ ಗೊತ್ತು ಕೈತಾಳ್ಡೆ ಜಾಸ್ತಿ 10 ಫೀಟ್ದ ಗ್ಯಾಪ್ ಉಂಡಾತೆ ಐಕ್ದಾದಲ್ಪ ನಾವು ಸಡನ್ ಆಪುನ ಪೂರ ಇನ್ಸಿಡೆಂಟ್ ಪಂಡ ಐತೆ ಪಿದ ಎಂಕುಲು ಆ ಟೈಮ್ ತೆಡಿಲ್ ಒಂದು ಬರ್ಸ ಬರ್ಪುಜಿಂಡ ಅಲ್ಪನ ಇಪ್ಪೆದ ತೆಡಿಲ್ ಬರಂದಿತ್ತು ಅಲ್ಪನ ಇತ್ತ ಬರ್ಸ ಬತ್ತನ ಹಿಡ್ಕೋಸ್ಕರ ಎಂಕುಲು ಉಳಾಯಿ ಬತ್ತನ್ ಅಪ್ಪಗನೇ ತೆಡಿಲ್ ಹಾಕಿನಿ ಅವನು ಎಂಕುಲು ಅವೇ ಪ್ಲೇಸ್ ಅಲ್ಪನ ಇಪ್ಪುನಂಡ ದಾದನ ಒಂದು ಸಮಸ್ಯೆ ಆಯ್ತು ದಾಯಿ ಪಂಡ ಐತ ಮರಕ್ಕೆ ಹಾಕಿದ ನೆಟ್ ಐತ ಮರತ ಚೋಲಿ ಉಂಡತ್ತ ಚೋಲಿ ಬತ್ತದ ಎಂಕುಲು ಬೆಲೆ ಅಲ್ಪನೆ ಬತ್ತು ಬೂರ್ದುಂಡು ರಟದನ ಮರ ಪೂರ ಪುಡಾದ್ ಅವೇ ಬನ್ನಿ ಬರ್ಸ ಬತ್ತನ ಹಿಡ್ದು ಅವರ ಎಂಕುಲು ಹಂಚಿ ಬರ್ತದ ದಾಯಿ ಪಂಡ ಒಂಜಿ ಚೌಂಡಿ ಗುಲಿಗನ ಗುಡಿ ಬೊಕ್ಕೊಂಜಿ ಕಲ್ಲುಟ್ಟಿ ಬಂಜುರ್ಲಿನ ಗುಡಿ ಚೌಂಡಿನ ಒಂಜಿ ಗುಡಿ ಬೊಕ್ಕ ಬರಿಟ್ ಒಂದು ಗುಳಿಗನ ಕಟ್ಲೆ ಒಂಜಿ ದೈವದ ಕೆಲಸ ಮಲ್ತೊಂದಿತ್ತ ಅಂಚದ ಒಂಜಿ ದಾದನ ಒಂಜಿ ಅದನ್ನ ಶಕ್ತಿ ಎಂಕುಲು ಒಂಜಿ ಬಚಾವಾಯ ಅಲ್ಪ ಇದಿನ ಪಂಡ್ರ ದಾಯಿ ಪಂಡ ಕಂಪೌಂಡ್ದ ಬೇಲೆ ಗುಡಿತ ಬೇಲೆ ಪೂರ ಆತಂಡ್ರಿ ಕಂಪೌಂಡ್ದ ಸೈಡ್ ಎಪ್ಪುನು ಮರ ಒಂಜಿ ಅದು 10 ಫೀಟ್ ಗ್ಯಾಪ್ಗೆ ಎಪ್ಪುನು ಅವೇ ಮರಕ್ಕೆ ಹಾಕಿನಿ ಪಂಡ ಅಂಚಣ್ಣ ದಾದಾತು ಎಂಕ್ಲು ಅಲ್ಪನೆ ಇಪ್ಪುನ ಅಂಡ ಅಂಚ ಅವು ಒಂಜಿ ಕೆಲವು ಇನ್ಸಿಡೆಂಟ್ ದಾದ ಅಪ್ಪನ ಪಂಡ್ರ ಮೊಬೈಲ್ ಜಾಗೃತಿ ಮನ್ಪುಲ್ಯ ಎಂಕ್ಲು ಮೊಬೈಲ್ ಪಾತೊಂದು ಇತ್ತು ಒಂದು ಮೊಬೈಲ್ ವಿಷಯನೇ ಪೇತೆ ಪಾತೀರಿ ನಿಂದೆ ಪೇತೆ ಅಣ್ಣ ಒಂಜಿ ಇನ್ಸಿಡೆಂಟ್ ಪನ್ನಿ ಆತೆ ಒಂಜಿ ಅಚಾನಕ್ ಅದು ಆಕಸ್ಮಿಕ ಆಪುನ ಅವೇ ದುಂಬುದ ಕಾಲದ ಎಂಚೆ ಎತ್ತಿದ್ದು ಜೀವನ ಇತ್ತದ ಕಾಲದ ಎಂಚೆ ಉಂಡು ಅಂಡ್ ಅಪ್ಪಮ್ಮೆಡ ಜೋಕ್ಲೆ ಪಾತಿರ ಪುರ್ಸೋತಿ ಪೂಜಿ ದೇವಂಡ ಮೊಬೈಲ್ ಇತ್ತಿನ ಇತ್ತು ಕೆಲವು ಜನ ಮೊಬೈಲ್ ಇಪ್ಪಿರ ಅಪ್ಪಮ್ಮೆ ಲೆತ್ತಿನೊಳಗೆ ಎರ್ನಿಜಿ ಅಪ್ಪಮ್ಮೆ ಪಾತಿರ್ನೊಳಗೆ ಎರ್ನಿಜಿ ಅಪ್ಪಮ್ಮ ಟೈಮ್ ಕೋರ್ಲ ಕೊರ್ ಪೂಜೆ ಇರುತ್ತೆ ಜೋಕುಲು ಬಂಡ ಒಟ್ಟು ಕುಳ್ಳುದು ಒಣಸ್ ಮಲ್ಪುನ ಟೈಮ್ ಪೂರ ಪೋತುಂಡು ಅವು ದುಂಬುದ ಕಾಲ ಡಾಂಡು ಒಟ್ಟು ಕುಳ್ಳುದು ಒಣಸ್ ಮಲ್ಪುನ ಒಂಜಿ ಖುಷಿಟುಕ್ಲು ಒಂದು ಪಾತಿರ್ನ ತೆಲಿಪುನ ಪೂರ ಅವು ಇತ್ತು ಪೂರ ಭಾರಿ ಕಡಿಮೆ ಅದು ಪೋತುಂಡು ಈ ಮೊಬೈಲ್ದ ವಿಷಯ ಪಾತಿರ್ನತ ಏ ಚೆನ್ನಾಗಿ ಇಷ್ಟ ಅಂಡ್ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪೆ ಸಬ್ಸ್ಕ್ರೈಬ್ ಮಲ್ಪನೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಲ್ಪೆ ಗೈಸ್ ಹೊಸ ಮೊಬೈಲ್ ಅವಡು ಪಿದಾನ್ಯಾನ್ ಹೊಸ ಮೊಬೈಲ್ ದ ತೂಕ ವಿಡಿಯೋ ದಾದ ಅಂತ ಹೊಸ ಮೊಬೈಲ್ ಬರ್ಚೈತೆ ಬೋಡು ಮೊಬೈಲ್ ಸುದ್ದಿ ಆತೇರ್ನಿ ಅತ್ತ ಅಂದೆ ಹೊಸ ಮೊಬೈಲ್ ಹೊಡ್ಚ ನೀರು ಹೊಸ ಮೊಬೈಲ್ ದೆತ್ತುಗೋರ್ಪಾರೆ ಇತ್ತೆ ಪೋಪ್ನೆ ದೆತ್ತುಗೋರುಡು ನಿಂಗೆ ಕೊರ್ಪು ಜಾವು ಬೊಕ್ಕ ಮೊಬೈಲ್ ನಿಕ್ ಅಂದಾಪ್ ಜಾಸ್ತಿ ಅಂದಾಪ್ ಅಟ್ರಾಕ್ಷನ್ ಆಪ್ ನಿಕ್ ನಿಕ್ ಬರ ಮೊಬೈಲ್ ಹೆಂಗ್ ಹೊಸ ಮೊಬೈಲ್ ಓಕೆನಾ ಮಾಮೂಲಿ ಅದೆಂಕಿತೆ ಸದ್ಯ ಮೊಬೈಲ್ ಆವಡು ನೆಕ್ಸ್ಟ್ ವಿಡಿಯೋ ತಿಕ್ಕ ಗೈಸ್ ಬಾಯ್ ಬಾಯ್ ಬಾಯ್